Hi guys, welcome back to YouTube channel. 1 month and log malpande ancha damma chur makkar anta ondentede ink ee log malpuja andu anchadu ಒಂಜಿ ತುಕ್ಕ ಸಂಡೆ ಅಂಡಲ ಮಲ್ಪೋಡು ಒಂದೇನಿ ರಿಸೆಪ್ಷನ್ ಉಂಡು ಎಂಗ ನಲ್ಪನಿ ಇಲ್ಲದಲ್ಪನಿ ಅಂಚ ತಡೆ ಪೋಕಂದು ಎನ್ನ ಪಿದಾರ್ಥ ಅಂಡ್ ಗಾಯಿಸ್ತುಲ್ಲೆ ಡ್ರೆಸ್ ಅಂಚನೆ ನಮ್ಮನ್ನೆಲ್ಲ ಪಿದಾರ್ಥ ಅಂಡು ಅಂಚ ತುಕ್ಕ ಗೈಸ್ ನಮ್ಮ ರಿಸೆಪ್ಷನ್ ತಿಕ್ಕದ ಬಾಯ್ ಅಂಚನೆ ಗೈಸ್ ನಿಕಲಿಗೆ ಡ್ರೆಸ್ ತಪ್ಪದ ಜೊತೆ ಎನ್ನ ಡ್ರೆಸ್ ಪಂಡೆ ಅಕ್ಕನ ಕುಚೂರು ಬಿಸಿ ಇಲ್ಲೇರು ಬೇಲೆಡು ಅಂಚ ದಿಜಿಂಡ ಅಕ್ಕಳ ಬಂತು ಡ್ರೆಸ್ ತಪ್ಪರೆಗು ಪಾಡ್ದೆ ಅಣ್ಣನ ಎಂಗೇಜ್ಮೆಂಟ್ ಪಾಡ್ದೆ ಮರ ಡ್ರೆಸ್ ಹೊರನೇ ಪಾಡ್ತೀನಿ 2 year ನಾನು ಪಾಡಂದೆ ಅದೇ ಅಂಚದು ಅಕ್ಕನಕ್ಲು ಬರ್ಪುಜೇರು ಎಲ್ಲ ನಮ್ಮ ಮಮ್ಮಿಲ ಮಾತ್ರ ಪೋಪಿನಿ ತುಕ ಮಮ್ಮಿನ ತಪ್ಪಲ್ಲ ಮಮ್ಮಿ ಬಿದ್ದಾಡ್ದೇರು ತುಕ ಮಮ್ಮಿ ಬಲೆಗೆ ಎಂಚಿ ತೂಲೆ ನನ್ನ ಮಮ್ಮಿ ಎಂಚ ಬಿದ್ದಾಡ್ದೇರು ಪಂದು ಬಲ್ಲೆ ಲೈಟ್ Tule guys, ana mummy la lang pidat. Nana popini. Tule mummy. Arentu simple budi. Guys, ana amma tule onjilad pujir, onjilad pujir. Tule da ganda adam tule. Ana bud. Mummy yao mummy boy. Goy. Later. Guys, reception ado. ಇಲ್ಲಡೆ ಮಲ್ದೇರು ತೆಂಗಲ್ ತಿಬ್ಬರ್ ಬೈದ ತಿಬ್ಬರ್ ತೊಲೆ ತಿಬ್ಬರ್ ಬೈದ ಜನಸಾಗರ ಬ್ಯಾಗ್ ಪೂರ ತುನ್ನ ದಾದಾಪು ಉಂಡೆ ನಮ್ಮಲ್ಲೈತೆ ಡ್ರೆಸ್ ಮಾಡಿದೆ 2:30 ಆವದೇನಿಕೆ ಎಲ್ಲೆ ಬಾಲನಾ ಇದು ತುಲೆ ಗಾಯ್ಸ್ ಎಲ್ಲೆಲ್ಲ ಜೋಕ್ ಪಾಡ್ನ ಪೂರ ಮೋಲ್ ಪಾಡ್ ನದಿ ಎಲ್ಲೆ ಬಾಲನಾ ಅಮೀರ್ ಬಾಲನಾ ಇಲ್ಲ ತುಲೆ ಗಾಯ್ಸ್ ಈತೆಲ್ಲ ಬ್ಯಾಗ್ ಮೂಲೆ ಬ್ಯಾಗ್ ತುನ್ನಾಗ
ದಾದನ ಸಂತೆಡೆ ನಮ್ಮ ಬ್ಯಾಗ್ ತೊಂದೇರು ಓ ಬ್ಯಾಗ್ ಪನ್ಪೆ ಅವೆಲ್ಲ ಅರ್ನೊಂಜ ಅವಸ್ಥೆ ಪಂಡ ಎರೆಗ್ಲ ಪಂಡ್ರೆ ಇಂಚಲಿ ತುಲೆಗೆ ಬಲೆಗಮ್ಮ ತುಲೆಗಾಯ್ಸ ನಮ್ಮನ ಬ್ಯಾಗ್ ಎಲ್ಲ ಪಾಡೊಂಬ ಇದ್ದಿನಾರು ಹಲ್ವಾ ಎಂಕಲ್ ಪ್ರತಿ ವರ್ಷ ತಿಬ್ಬರ ಜಾತ್ರೆ ಬರ್ತಂದ ಹಲ್ವಾ ಖರ್ಜೂರೆಲ್ಲ ಕೊಂಡು ತುಲೆಗಾಯ್ಸ್ ಟೆಂಪಲ್ ತುಲೆಗಾಯ್ಸ್ ಸ್ಟೈಲ್ ಬ್ಯಾಗ್ ಪಾಡೊಂದೆ ತುಲೆಗೆ ಎಲ್ಲಿಯ ಜೋಕುಲ್ಲಕ ಟೆಲಿಫೋನ್ ತುಲೆ ನಾನು ಅರೆ ಭಾರಿ ಖುಷಿ ಮಾರೆ ಆತೆಲ್ಲ ಬ್ಯಾಗ್ ಪಾಡೊಂದು ಅಂಚಿಂಚು ಪೋ ತುಲೆಗಾಯ್ಸ್ ಜನ ಸಂತೆ ನಿರಾಸೆ ಬಲೆ ಅಮ್ಮ ಅಮ್ಮ ತುಲೆಗಾಯ್ಸ್ ನಮ್ಮ ಮಮ್ಮಿ ಮೋಹನೆ ತಬ್ಬಲದಿ ನನ್ನ ಸ್ವೀಟ್ ಕಾರ್ನ್ ಕೊಂಡ್ರೆ ತೊಂದರೆ ಪೋಯೋಳು ನನ್ನ ಅಕ್ಕ ಸ್ವೀಟ್ ಕಾರ್ನದ ಚೂರು ಮರಳು ಜಾಸ್ತಿ ಟ್ಯಾನ್ ಅಮ್ಮಲ ಚರ್ಮುರಿ ತಿನ್ನೋದಿಲ್ಲ ಅದೇ ಮೊಲ್ ಕುಕ್ಕು ತಿನ್ಪೇನು ಸ್ವೀಟ್ ಕಾರ್ನದೇ ತೊಂಡೋಳು ನನ್ನ ಕುಕ್ಕು ತಿನ್ನೊಂದುಲ್ಲು ಎನ್ನ ಅಮ್ಮಲ ಯಾನ್ಲ ಚರ್ಮುರಿ ತಿನ್ನೊಂದಿಲ್ಲ ಅದೇ ಮಮ್ಮಿ ಖಾರ ಒಂದು ಜೋಡ